नारायण नीर नारायण में और ये कट बीट काट यार पट पुट वाले नंच पाट यार Deton engkai nate gas bar pilih kemal pilih. Hi, welcome to Manish shetty vlogs. Ni मेरे नम्मा थोड़े दिले अब तू खाली संतन आला उधर दे दे हैप्पी हैप्पी थी नोड़ी अपना नम्मा हैप्पी अदी पोड़ माते अरला हैप्पी अदी प्ले ऐसे गंगा मुल्ली नम्मा ನಾವು ಯೂಟ್ಯೂಬ್ ಹೋಗ್ತಾರಂಜಿ ಆಸೋತ್ರಿ पोई किधर ले रेडी यू आर रेडी नो बेब हाय ಹಾಯ್ दानी विशेष होता ವಿಶೇಷ ದಾದ ಯಾನೋ ಈ ಕಾರದ ಗಿದ್ದಿಂದ ಒಂಚೂರು दादा ಮಿಚ್ಚು ಹೋದಲ್ಲ ಹೋಗ್ತಾರೆ ಹಂಗೆ ಇದು ಕೇರ ದಿತ್ತಿರವಾ ಹೇರು ಹೇರ್ಗೆ ಇತ್ತೆ ಬೆಚ್ಚೋಡು ನೋಡಿ ದಾನೆ ಬೆಚ್ಚೋಡು ಇದು ಕಾರ್ ಗಿಚ್ಚ ಜಾಗತ್ತೆ ನಿಕುಲೆ ಗಿಚ್ಚಾರೆ ಯಾನು ಗಿಚ್ಚವನ ಇದು ಗಿಚ್ಚನೆ ಯಾನು ಹೋಯ್ತು ಗಿಚ್ಚೋಯ್ತೆ ಆಸ್ಪತ್ರೆ ಬೋರ್ಡ್ ದೇ ಬೇರೆ ಅವ ಇದು ಹೋಯ್ತಾ ಡಾಕ್ಟರ್ ಆದಿತ್ತು ಎದುರೇ ನಕ್ಕಳು ಅಂತ ನೆರ್ರೆ ಬಲ್ಲಿ ವೈದ್ಯೋ ದೇವೋ ನಾರಾಯಣ ನಾರಾಯಣ ನೀರು ನಾರಾಯಣಮ್ಮೆ ಏರ್ನ ಎನ್ನ ಇರ ಒಪ್ಪಣದ ನಾರಾಯಣತ ಐಕ್ವನ್ಯ ಇದೇ ರೆಡ್ಡೆ ಅನ್ಪಣ್ ರೆಡ್ಡಿ ಮಲ್ದಿನ ಯಾವ ಆಲ ಒಪ್ಪಣದ ಏನು ಸದಾಶಿವ ಶೆಟ್ಟಿ ಎಲ್ಲ ಒಪ್ಪ ಕುಟ್ಟಿ ಅಂದೇವ ಒಕ್ಕದ ಬೇಬ್ ಶೆಟ್ಟಿ ಬೇಬ್ ಶೆಟ್ಟಿ ದಾಳನ್ನು ಬಾತಿರ್ನಿ ಎನ್ನ ಕಾರ್ ಬೆನಗೆ ವಿಶೇಷ ದಾಳಜ್ಜಿ ವಿಶೇಷ ದಾದ ಕಾರು ನೀಡುಗಳೊಂದಿಗೆ ಅಂಚಿಂಜಿ ಬೋರೆ ಹಬ್ಬದಿಗೆ ಎಲ್ಲರಿಗೂ ನಮಸ್ಕಾರ ಎಲ್ಲರಿಗೆ ನಮಸ್ಕಾರ ಎಂತ ಹೇಗಿದ್ದೀರಿ ಎಲ್ಲರೂ ಎಲ್ಲರೂ ಹೇಗಿದ್ದೀರಿ ಮತ್ತೆ ಮಾತಾಡಿ ಬೇರೆ ಬೇರೆ ಏನು ಮಾತಾಡ್ಲಿಕ್ಕೆ ನನ್ನ ಹತ್ರ ಮಾತಾಡ್ಲಿಕ್ಕೆ ಏನಿಲ್ಲ ಏನು ಎಲ್ಲ ಖಾಲಿಗಿಲ್ಲ ಗಂಗಮ್ಮಗ ಬೀಡಿದ ಬಿಸಿಟುಲ್ಲೇರು ಮಾತೆಲ್ಲ ಬೊಕ್ಕ ಬಾತಿರ್ಲಿ ಆ ರೀತಿ ನನ್ನ ಏನನ್ನ ಸೈಡ್ ಹಾಕೋದು ಯೂಟ್ಯೂಬ್ ಚಾನಲ್ ಶುರು ಅಲ್ಪೀರು ಅದು ಹಾಂ ಅಕ್ಕ ಉಬ್ಬಿರು ಅಕ್ಕ ಬಚ್ಚಿರು ಉಬ್ಬಿರಲ್ಲ ಇದೆಯಾ ಇವಕ್ಕಲ್ಲ ಮೀಟಿಂಗ್ ಆಗೋದು ನೆಟ್ಟು ಬರ್ತದಿತ್ತೆ ಆಂಡ ಮೀಟಿಂಗ್ ಆಂಡೆ ಹೋಗಿನಕ್ಕ ಮೀಟಿಂಗ್ ಆಂಡ ಓ ಓ ಏತ್ ಕಟ್ಟು ಬೀಡ್ ಕಟ್ಟಿ ಯಾರು ಬಕ್ಕದಿಲ್ಲ ಪಾಂತು ತೈಪ ಇರಿ ಅವೇ ಜಯರಥ ಕರೇ ಬರ್ತಿರು ಮೀರು ನಮ್ಮ ತಾಲೂಕು ಪಂಚಾಯತ್ ಅಧ್ಯಕ್ಷರು ಮೀರು ಪೋಪನಿಂಜ ದೂರ ಪೋಪನಿಂಜ ರ್ಯಾಶ್ ರೈಡರ್ ಎಂಕ್ಲಿ ಕಲ್ಲಿಗೆತ್ತು ನಕ್ಲಿ ಪಲ್ಲೆ ಎಂಚಾಂಡಿ ನಿತ್ತೊಂಜಿ ನಿಕಲ್ಲ ಬೀಡಿದ ಬೀಡ್ದಕ್ತೇರು ಹಾಂ ಏತು ನಂಜಿ ಐನು ದಿತ್ತು ಚೊರೆ ಅಂತ ಜಾಸ್ತಿ ಮಾಡ್ಬೋದು ಜಾಸ್ತಿ ಮಾಡಿ ಹಾಂ ಸಾದಿ ನಡಪನ ಹತ್ರ ಚೆನ್ನ ಅಮ್ಮ ತುಲೆ ಆರು ತುಲೆ ಕೂಲಿ ಇಡ್ಬೋದು ಅಗ್ಗಿದ ಎಂಚ ಬೀ ಕಟ್ಟು ಒಂದು ಆರಂಜಿ ಒಂಜಿ ಪ್ರತಿಭೆ ತಿಕ್ಕಂದ ಅದೇ ಗಂಗಮ್ಮ 10 ಗಂಟೆದ ಪ್ರತಿಭೆ ಅದೇ ಆರಂಜಿ ಒಂಜಿ ಪ್ರತಿಭೆ ತಿಕ್ಕಂದ ಆರು ಬೀಡಿನ ಓಲು ಬೀಡಿ ಕಟ್ಟು ಸರ್ ಹಾಂ ಕಟ್ಟಿರ ಕಲ್ದಿನಿ ಹಾಂ ಫಸ್ಟ್ ಗಿರೆಟ್ ಏತನೇ ಕ್ಲಾಸ್ ಉಪ್ಪುನ ಕ್ಲಾಸ್ ನಂಜಿ 5ನೇ ಕ್ಲಾಸ್ ಉಪ್ಪುನ ಕಲ್ತೀನಿ 5ನೇ ಕ್ಲಾಸ್ ಏಳು ಹೋಗ್ತೀನಿ ಹಾಂ ವಿಚ್ ಸ್ಟ್ಯಾಂಡರ್ಡ್ ಸ್ಟ್ಯಾಂಡರ್ಡ್ ತುಂಡು ಹಾಂ ಎಸ್ ಟೆಲ್ ಮಿ ವಿಚ್ ಸ್ಟ್ಯಾಂಡರ್ಡ್ ಫಸ್ಟ್ ಬೇಗ ಬರ್ಬುಜ್ಜಿ ಒಂದು ಊರು ಆಗಲು ಪ್ಲ್ಯಾನ್ ಅಲ್ಲ ನಾನು ಯೂಟ್ಯೂಬ್ ದೆಪ್ಪರೆ ಹಾಂ ದೂರ
ಎಸ್ ಪಿದಾಡೋಣಮ್ಮ ಹಲೋ ಯಾರನ್ನ ಡ್ಯಾಡ್ ಹಬ್ಬಿ ದೊಡ್ಡಪ್ಪ ಹಬ್ಬಿ ಕಾಲಿಂಗ್ ಐಕಿರ ಕಾರ್ ಗಂಟೆ ಬಂದಾಗಿದ ಹಾಂ ಓಲು ಮಿತಾರ ಇದು ದುರ್ವಾತ ಯಾನೊಂಜಿ ಪಕ್ಷಿ ಕೆರೆಗೆ ಬಿದರ್ದೀನಿ ಒಂಜಿ ಶೂಟಿಂಗ್ ಉಂಡು ಆ ಒಂದುಂಡು ಬಾರಿ ಒಂಜಿ ಅದು ಬೇಗ ರಿಲೀಸ್ ಆಪು ನಮ್ಮ ಪಿಕ್ಚರ್ ನೆತ್ತೀರ್ ಕೆರೆ ಬಂದು ಸೊರಸ್ ಶೆಟ್ರೇನ ಐಡ್ದುಂಬು ಯಾನಂತ ಅಜ್ಜಿಲ ನಾವು ಚೆಲ್ಲಾಡ್ದಲ್ಲಿ ಪುಪ್ಪುನು ಶೂಟಿಂಗ್ ಒಂಜಿ ಪಾಪದ ಬ್ಯಾಗ್ ಈತ್ ಮಲ್ಲುಂಡು ಐಟ್ ಜಿಂಜರ್ ಮೇರೆ ಅಕ್ಕಗೆ ಕೂಡ ಪುಗ್ಗೆರೆ ಕೊನೊಟ್ಟಿಗೆ ಏಪಲ್ ಪುಗ್ಗೆರೆ ತಿನ್ರೆ ಅಲ್ಲಿ ಪುಗ್ಗೆರೆ ತಿಂದ್ರೆ ಬೀಡಿ ಕಟ್ಟಾರೆ ಅಂಡ್ ಎನ್ನಿಟ್ಟು ಅವು ಲೋಡ್ ಫುಲ್ ಆತನು ಸಾರಿ ಏನು ಪಾರ್ಸಲ್ ಮಾಡ್ಲೇಮ ಬಸ್ ಇಟ್ಟು ಬಾಡ್ಲಿ ಬಸ್ ಇಟ್ಟು ಬಾಡ್ಲಿ ಎಸ್ ಎಂ ಪಿ ದೊಡ್ಡ ದೊಡ್ಡ ಎಸ್ ಪಿ ದಡ್ಡ್ಯಾನ್ ಅವು ಅವ ಅಲ್ಲಿ ಬರ್ತೀನಿ ಅಲ್ಲಿ ಬರ್ತೀನಿ ಅಲ್ಲಿ ದೆಕ್ಕರೆ ಗೊತ್ತಿಜ ಹುಗ್ಗ್ಯಾರ ಆತ ಎನ್ನಿಟ್ಟು ಲೋಡ್ ಫುಲ್ ಆತನು ಬರ್ಪೇನ್ ವಿಷಯವನ್ನಾಗ ಅಲ್ಲಿ ಅಂಚಿ ಫಸ್ಟ್ ಅವಳು ಇತ್ತೋಳು ಕೇರಳಡು ಪಟ್ಟು ಬಿಟ್ಟದು ಅಲ್ಲಿ ಅಂಚು ಬಾಡ್ಲಿ ಕೇರಳ ಬಾಡ್ಲಿ ಐ ಟೆನ್ ಅಮ್ಮ ಪ್ಯೂರ್ ತುಳುನಾಡು ಅದೇ ತುಲೆ ಆರು ಏರ್ಸೋಕ್ಲ ಪದ್ಯ ಉಂಡು ಅದು ಏರ್ಸೋಕ್ ಪದ್ಯ ಅನ್ಬೋದು ಆರು ಸರಿಗಮ್ಮಪ್ಪ ಸೆಲೆಕ್ಟ್ ಆಗ ಅದೇಮ್ಮ ಬಕ್ಕ ಸೆಲೆಕ್ಟ್ ಆಗಿದ್ಯಾರು ಅವ ಆರ್ನ ಹಬ್ಬಿ ಬೊಡ್ಚಿ ಬಂದಿರ್ಗೆ ಸರಿಗಮ ಸೇರ್ನ ಇಜ್ಜಿನ ಆರು ಎಪ್ಪನೆ ಸರಿಗಮ ಸೆಲೆಕ್ಟ್ ಆಗ್ತೀವಿ ಅಲ್ಲ ಅಂಚು ಅವ ಅಂಚನೆ ಯೂಟ್ಯೂಬ್ ಏನ ದೆಪ್ಪರೆ ಪ್ಲಾನ್ ಬರ್ಕ ಇನ್ನು ನಮ್ಮೊಟ್ಟು ಮೇರುಳ್ಳೇರು ಉಂಟುಲೆ ಉತ್ಸವ ಮಂಜೂರುಳ್ಳೇರು ದಕ್ಷಿಣ ಕನ್ನಡದ ಖ್ಯಾತ ಕಲಾವಿದರು ಸರಿ ಪರವಾಗಿಲ್ಲ ಎಂಚ ಇನ್ನಿಂತ ಕ್ರಿಕೆಟ್ದ ಮ್ಯಾಚ್ ಇರೆಗ್ ಅವೇ ಮಸ್ತ್ ಬಂಗ ಅವು ಒಂಜಿ ದೊಂಬುಡು ಕೆಲರು ಅನ್ಪೇರು ಇಲ್ಲಡ್ ಬರ ನೆರ್ಪೇರು ದೊಂಬುಡು ಗೊಬ್ಬರ ಬೋನಾಗ ಅಂಚಾಪುನ ಇಂಚಾಪುನ ಬಟ್ ದೊಂಬುಡು ಒಂಜಿ ಗೊಬ್ಬುನ ಒಂಜಿ ಖುಷಿಯೇ ಬೇತೆ ಅಂದ್ ಐದು ಮಲ್ಲ ಗೊಬ್ಬುನ ಕಲಿಯರ್ ಮಲ್ಲ ಬೇಲೆ ಎಂಪರ್ ಎಂಪರ್ ಅತ್ತ ಅವು ಕುಡ್ಲಾಡೆ ಅವು ಇಂಗ್ಲೀಷ್ ಆಂಪೈರ್ ನಮ್ಮ ಕುಡ್ಲಾಗ ಬನಾಗ ಅಂಪೈರ್ ಎಸ್ ಎಸ್ ಕರೆಕ್ಟ್ ಬಟ್ ಜಾಸ್ತಿ ಮುರಿಯ ಪುರ ಎಂಕ್ಲೆಗೆ ಅಂತ ತೋಜುಂಡು ವೈಟ್ ಅಂತ ಜನ ಮಸ್ತ್ ಸಚಿನ್ ಗೊಬ್ಬಿ ಸಚಿನ್ ಚೊರೆ ಬಂದೊಂದು ದಾದ ಬನ್ನಾಗ ಎಕರ್ದವು 6 ಅಂಚು ಬೋಂಡು ಇರೋಡು ಬತ್ತು ಜನ ಪಕ್ಕ ಮಕ್ಕಳು ಬಂದೆ ಜಾನ್ಸಿನ್ ಅವರ ಏನ್ ಜಾನ್ಸಿನ್ ಡಬ್ಲ್ಯೂ ಅತೆ ಎಂಪರ್ ಪಕ್ಕಡೆ ಎಂಪರ್ ಲಿದಾಲೆಜ್ಜಿ ಬರ್ದಾಲೆ ಜಂಗ್ಳು ಒಂಜಿ ಇಡೇ ಬೈದು ನೋಡಿ ಮೀನು ಬರ್ತಾರೆ ಶೂಟಿಂಗ್ ಬೈದ ಶೂಟಿಂಗ್ ಏನಾಯ್ತು ಬೇಗ ಪನ್ಪ ಬಕ್ಕದಾದ ಬಂದಾಗ ಅಂಚ ನಮ್ಮ ಕತೆ ಇಡ್ಡೆಂಡು ನಾಟಕದ ಆಯ್ತಾ ವೈನ್ ಉಪ್ಪುನ ವೈನ್ ಪಿಲ್ಲರ್ ಮೇರು ಕಾಮಿಡಿಗೂ ಸೈ ಒಂದು ನೈಜ ಆ್ಯಕ್ಟ್ ಮಲ್ಪುನ ಅಂಚಿತ್ತಿನ ಒಂಜಿ ಪರ್ಸನ್ ಏಪಲ್ಲ ನಮಕ್ ವಾಮಂಜೂರು ದಿಕ್ಕು ನವೀರ್ ಗೊತ್ತಿ ನವೀರ್ ಏರು తెత్తారమ్మ ఫోటో తెత్తారే బాలేక బొక్క బలమ్మ దెబ్బ ಅತ್ತಮ್ಮ ಅವು ಇತ್ತೆ ಬಂಡ ಲೇಟ್ ಅಂಡ್ ಯಾರು ಬಾತೀರಿ ನಾರು ಬೇತೇನೆ ಬಾತೀರಿ ಮಗ ಏನಮ್ಮ ದರ್ಶನ ಹಾಂ ಇದಾಗೇನ ಬೆತ್ತರು ಬಟ್ ಯಾರಿಗೆ ಬೇಜಾರ ಹೇಳ್ತಿದ್ದೀನಿ ಯಾಕೆ ಬಾಲೆಗೇನು ದರ್ಶನ್ ಮಾಮ ಬರ್ತಾರ ಯಾಕಾಯ್ತು ಅದನ್ನು ಬಂದು ಯಾರು ಕೂಡ ಬಂದಿಲ್ಲ ನಿಗಲ್ ಅಟ್ಟಿ ಹೊಟ್ಟೆ ಬರಾಗ ಚನ್ಯ ಅಂತ ಬಿಡ್ಲಿ ಅರ್ಜನ ನಾಚಿಕೆ ಇಡ್ದಾತನ ಫೈನಲಿ ಓಲೆ
ಸುಮಾರು ಜನ ಹೇಳಿದ್ರು ಬಕ್ಕೋರಿ ಮತ್ತೆ ಪೋಯಿ ಯೂಟ್ಯೂಬ್ ಮತ್ತೆ ಬರ್ಪುಜೆ ಮೈನ್ ಗೋವರ್ದು ಬೈದಿನಿ ಮತ್ತೆ ಇರ್ಲತ್ತೆ ಯೂಟ್ಯೂಬ್ ಚಾನಲ್ ಮುಕುಲ್ಪುರ ಯೂಟ್ಯೂಬ್ ಚಾನಲ್ ಓಪನ್ ಅನ್ಕೊಂಡು ಹೆಂಗೆಲ್ಲ ಓಪನ್ ಮಾಡಿ ಕಾಸು ಬರ್ಕೊಂಡು ಬಂದಾಗ ಎಲ್ಲ ಯೂಟ್ಯೂಬ್ ಚಾನಲ್ ಓಪನ್ ಅಂದ್ರೆ ನಾನು ಒಂಜಿ ದಿನ ಮನ್ಪಲೆ ದಿನವಲ್ಲ ಮನ್ಪುಣ ಮರ್ಕ ಸಂಗಡದ ವೇಲೆ ಕೆಲವರು ಕಾಸು ಬರ್ಕೊಂಡು ಮನ್ಪಿರೆ ನಾವು ಎಡಿಟ್ ಮಾಡ್ಬಿಡ ಬೇಲೆ ಮಗ್ಗಗಳು ಉರ್ಚಿ ಮೇನ್ ಚೆನ್ನಾಗಿದೆ ಮಗೆ ಎಡಿಟ್ ಮಾಡ್ತಾರೆ ನೀನು ಮೋರ ಕಟ್ ಮನ್ಪ್ಲಿ ಅದೇ ಕಟ್ ಪೇಮೆಂಟ್ನಾ ಪೇಮೆಂಟ್ ಅನ್ನು ಕಟ್ ಮನ್ಪುಲೆ ಅಲ್ಲ ಹೋಗಿರೋತೀನಿ ಡಬಲ್ ಮೀನ್ಸ್ ಬರ್ಬಾ ನೆಕ್ಸ್ಟ್ ಲಾಗ್ ದಿಕ್ವಾ ಬಾಯ್ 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 ಬಾಯ್